ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟೀಸ್ ಥಿಂಕ್ ಪೀಸ್ ಬೊಕ್ಕೆಂಚಲ್ಲರ್ ನಿಗಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯ ಎಲ್ಲರಂದು ಎನ್ನುವೆ ಎಂಕ್ ಸರಿಯಾದ ವ್ಲಾಗ್ಸ್ ಪೂರ ಮಲ್ಪರೆ ಆಯ್ಜಿ ದಾಯಪಂಡ ಯಾನ್ ಎನ್ನೊಂಜಿ ಪೊಸತ್ ಲೈಫ್ ಸ್ಟೈಲ್ ಒಂಜಿ ರುಟೀನ್ಗೆ ಅಡ್ಜಸ್ಟ್ ಆವೊಂದಿತ್ತೆ. ರೀಸನ್ ಏನಪ್ಪನ್ನಾಗ ಎಂಕೊಂಜಿ ಆಣ್ ಮುಗೆ ಪುಟ್ಟುದೆ 24 ಸೆಪ್ಟೆಂಬರ್ಗ್ ಎನ್ನ ಡೆಲಿವರಿ ಆದಿತ್ತಂಡು. ನಾರ್ಮಲ್ ಡೆಲಿವರಿ ದೇವರದಾಯ್ಟು ಪೂರ ಪೊರ್ಲುಡೆ ಆಂಡ್ ದಾಲ ತೊಂದರೆ ಆದಿತ್ತಜಿ. ಬಾಲೆಗಿತ್ತೆ 4 ತಿಂಗಳು ಆಂಡ್ ಆಯ್ಗೆಂಕುಲು ಶೌರ್ಯ ಪಂದ್ ನಾಮಕರಣಲ ಮಲ್ತ. ಎನ್ನ ಡೆಲಿವರಿ KMC ಮಣಿಪಾಲ್ಡ್ ಆಂಡ್ ಸ್ಕ್ಯಾನಿಂಗ್ ಪೂರ ಎಂಕುಲು ಕಾರ್ಕಳ TMA ಪೈಗೆ ಪೋಂದಿತ್ತ. ಬೊಕ್ಕ ಎನ್ನ ಹಸ್ಬೆಂಡ್ ಊರಿಗೆ ಬತ್ತೇರು ಆರ್ಪಂಡೇರು ನಮ್ಮ ಮಣಿಪಾಲ್ಗೆ ಪೋದು ಅವಳು ನಮ್ಮ ಪುದರ್ ಕೊರ್ಕ ಡೆಲಿವರಿಗೋಸ್ಕರ ದಾಯಪಂಡ ಒಂಚೂರು ಅಡ್ವಾನ್ಸ್ಡ್ ಆದುಂಡತೆ ಬೊಕ್ಕ ದಾಲ ಪೋಡಿಗೆ ಲೆಜಿ ಮಲ್ಲ ಹಾಸ್ಪಿಟಲ್ಲ. ಯಾನ್ ಸ್ಕ್ಯಾನಿಂಗ್ ಪೋಂದಿಪ್ಪನಾಗ ಡಾಕ್ಟರ್ ಒಂಜಿ ಎಂಕ್ ಡೇಟ್ ಕೊರ್ದಿತ್ತೇರು ಅಕ್ಟೋಬರ್ 4 ಎನ್ನ ಡೆಲಿವರಿ ಆಪುಂಡು ಪಂದ್. ಆ್ಯಂಡ್ ಆ್ಯನ್ ಮೆಂಟಲಿ ಪ್ರಿಪೇರ್ ಆದಿತ್ತೆ ಅಗುಲ್ ಕೊರ್ತಿನ ಡೇಟ್ ಹಿಡ್ದು ದುಂಬುಲ ಡೆಲಿವರಿ ಆರೆ ಸಾಧ್ಯ ಉಂಡು 2 ಬೊಕ್ಕಲ ಆರೆ ಸಾಧ್ಯ ಉಂಡು ನಮಗೆ ಪಂಡ್ರೆ ಆಪು ಜೊತೆ ಕರೆಕ್ಟ್ ಟೈಮ್ ಆಪುಣೊಂದು ಅವು ಮಸ್ತ್ ಕಮ್ಮಿ ನಮಗೆ ಕಂಚ ತೂವರೆ ತಿಕ್ಕುನು. ಐಕೋಸ್ಕರ ಎಂಕ್ ಹಾಸ್ಪಿಟಲ್ಗೆ ಬೋಡಾಪಿನ ವಸ್ತು ಬೊಕ್ಕ ಬಾಲೆಗೆ ಬೋಡಾಪಿನ ವಸ್ತುಲೇನು ಪೂರ ಆ್ಯನ್ ಯೂಟ್ಯೂಬ್ಡು ಪೂರ ತೂದಿತ್ತೆ ಆ್ಯನ್ ಎಂಚಿನ ಪೂರ ಅಗತ್ಯ ಬೂರುಂಡು ಪಂದ್. ಐಕೆ ಬಾಲೆದ ಅಂಗಿಲೇನು ಪೂರ ಆ್ಯನ್ ಆರ್ಡರ್ ಮಲ್ದೆ ಆನ್ಲೈನ್ ಆರ್ಡರ್ ಮಲ್ತದ್ದು ಅವೇನು ಅರ್ಧದ್ದು ನೊಂಗಾದು ಪೂರ ಬ್ಯಾಗ್ ಪೂರ ಪ್ಯಾಕ್ ಮಲ್ತೆ ದೀದಿತ್ತೆ ಒಂಜಿ ತಿಂಗಳು ದುಂಬು ದಾಯಪಂಡ ಎಮರ್ಜೆನ್ಸಿ ಆನಾಗ ನಮಕ್ ಪಂಡ್ರೆ ಆಪು ಜೊತೆ ರಪ್ಪ ಬ್ಯಾಗ್ ಪತ್ತೊಂದು ಪೋಲಿ ಹಾಸ್ಪಿಟಲ್ಗೆ. ಎಂಕ್ ಡೆಲಿವರಿ ಆಯ್ನ ದುಮ್ನಾನಿ ಪಂಡ 23 ಸೆಪ್ಟೆಂಬರ್ಗ್ ಎಂಕ್ ಒಂಚೂರು ಇಂಚ ಅಂದಾಜಿದಲ್ಲಿ ಕಾವಂದಿತ್ತುಂಡು ಇನಿ ಎಂಕ್ ಆಪಿನ ಸಾಧ್ಯ ಉಂಡು ಎಂಕ್ ಹಾಸ್ಪಿಟಲ್ ಪೋಡ್ ಆಪುಂಡು ಪಂದು ಎಂಕ್ ಅಂದಾಜು ಆದಿತ್ತುಂಡು. ಕಾಂಡೆ 4 ಗಂಟೆಗೆ ಎಚ್ಚರಾಂಡು ಯಾನ್ ಸುರುಕ್ಕೆ ನನ್ನ ಹಸ್ಬೆಂಡ್ ಫೋನ್ ಮಲ್ಪಂಡೆ ಇರ್ ಬೇಗನೆ ಬಲ್ಲಿ ಫ್ಲೈಟ್ ಪತ್ತೊಂದು ಎಂಕ್ ಇಂಚಂಚ ಆವೊಂದುಂಡು ಫೀಲ್ ಬರೋಂದುಂಡು ಅಂಚ ನಮ್ಮ ಹಾಸ್ಪಿಟಲ್ ಪೋದು ಕೇಂದು ಬರ್ಕ ಪೂರ ಪಂಡೆ. ಬೊಕೆನ ಪೊಪ್ಪ ಮನಗಳಿಗೆ ನಾನು ಇನ್ಫಾರ್ಮ್ ಮಲ್ತೆ ಕಾಂಡೆ ಎನ್ನ ಹಸ್ಬೆಂಡ್ ಬತ್ತೇರು ಬೊಕೆಂಕುಲು ಮಣಿಪಾಲಗೆ ಪೋಯ ಅವಳು ಡಾಕ್ಟರ್ಡ ಪೂರ ಪಾತೆರಿಯ ಇಂಚಂಚ ಆವೊಂದುಂಡು ಚೆಕಪ್ ಪೂರ ಮಲ್ತೇರು ಆರ್ಪಂಡೇರು ಇರ್ನ ಡೇಟ್ ಬೈದುಜಿ ಆಂಡಲ ಇರೆಗ್ ಅಂಚ ಫೀಲ್ ಆಂಡ ಇರು ರಪ್ಪ ಬತ್ತದ ಅಡ್ಮಿಟ್ ಆಲೆ ಇತ್ತೆದಾಲ ತೊಂದರೆಜಿ ಇರಿಲ್ಲ ಪೋಲಿ ಪಂಡೇರು. ಹೊರ ಮನಸ್ಸಿಗೆ ಒಂಚೂರು ಸಮಾಧಾನ ಆಂಡ್ ನನ್ನಲ್ಲ ಒಂಜಿ ವಾರ ಉಂಡತ ಟೈಮ್ ಉಂಡು ಮಲ್ಲೇಜಿ ಒಂಜಿ ಕಡೆ ಬೇಜಾರ್ಲಾಂಡ್ ಯಾನು ಪೊಕ್ಕಡೆ ಮೇರೇನು ಎನ್ನ ಹಸ್ಬೆಂಡನ್ನು ರಪ ರಪ ಫೋನ್ ಮಲ್ತದ ಅರ್ಜೆಂಟ್ಲಿ ಫ್ಲೈಟ್ ಎತ್ತೆತ ಪಂದು ಬೊಕ್ಕ ಎಂಕುಲು ಇಲ್ಲ ಬತ್ತದ ಯಾನೊಂಚೂರು ರೆಸ್ಟ್ ಮಲ್ತೆ ಬಯ್ಯದ ಟೈಮ್ ಆನಿಯೇ 23 ಸೆಪ್ಟೆಂಬರ್ಗೆ ಯಾನು ಜೊತೊಂದೇ ಆತೆ ಎನ್ನ ಬೆಡ್ಡು ಅದಾಗ ಎಂಕ್ ಹೊರನೆ ಬೆರಿಬೇನದಲ್ಲಿ ಕಾಂಡು ಒಂದು ಬಯ್ಯದ ಟೈಮ್ 7 ಗಂಟೆದ ಪುರ್ತಗು ಎಂಕ್ ಹೊರನೆ ಖುಷಿ ಆಂಡ್ ಇನಿ ಆಂಡಲ ಡೆಲಿವರಿ ನನ್ನ ಆಪುಂಡತ ಪಂದ್ ಜಾಸ್ತಿ ಬೇನೆ ಪೂರ ಎಂಕ್ ದಾಲ ಆವೊಂದಿತ್ತು ಜಿ ಮಸ್ತ್ ಬಂಗ ಆವೊಂದಿತ್ತು ಜಿ ಆಂಡ್ ಎಂಕ್ ಅಂದ ಜಾಂಡ್ ಒಂದು ಇತ್ತೆ ಆಪುಂಡು ಎಂಕ್ ಬಾಲೆ ಬಂದು ಅಂಚ ಪಪ್ಪ ಗಾಡಿ ಪೂರ ಲೆಪ್ಪಡಾಯರು ಬೊಕೆನ ಬ್ಯಾಗ್ ಪೂರ ಆಲ್ರೆಡಿ ಪ್ಯಾಕ್ ಇತ್ತನತ್ತೆ ಎಂಕುಲು ಸೀದಾ ಹಾಸ್ಪಿಟಲ್ ಪೋದು ಅವಳು ಡಾಕ್ಟರ್ ಎಂಕ್ ಅಡ್ಮಿಟ್ ಮಲ್ತೇರು ಆರು ಪಂಡೇರು ಅಂದು ಇರ್ನೆಲ್ಲ ಕಾಂಡದ ಒಳ್ಳೆ ಡೆಲಿವರಿ ಆಪುಂಡು ಪಂಡೇರು ಮಸ್ತ್ ಖುಷಿ ಆಂಡ್ ಎಂಕ್ 7 ಗಂಟೆಗೆ ಎಂಕುಲು ಇಲ್ಲಡ್ದು ಪಿದಾಡಿಯ 2 ಗಂಟೆಗೆ ಅಂಚಿ ಹಾಸ್ಪಿಟಲ್ಗೆ ಮುಟ್ಟುದಿತ್ತ ಅವಳು ಎಂಕಗಳು ರಪ್ಪ ಅಡ್ಮಿಟ್ ಮಲ್ತೇರು ಬೊಕ್ಕ ಮನದಾನಿ ಕಾಂಡೆ 2 ತ ಪೊರ್ತುಗು ಎಂಕೊಂಜಿ ಆಣ್ ಮಗೆ ಪುಟುದಿತ್ತೆ ಒಂಚೂರು ಲೇಬರ್ ಪೇಯ್ನ್ ಪೂರ ಆಪುಂಡೆ ಅವು ಒಂಜಿ ನಮ್ಮ ಎಕ್ಸ್ಪೀರಿಯನ್ಸ್ ಮಲ್ಪೊಡೆ ಆಪುಂಡು. ಬಾಲೆ ಐನೇಡು ಬೊಕ್ಕ 15 ದಿನ ಎನ್ನ ಹಸ್ಬೆಂಡ್ ರಜೆ ಪಾಡ್ದು ಎನ್ನೊಟ್ಟಿಗಿತ್ತೇರು ಊರುಡೆ ಬೊಗೆನ ಪಪ್ಪ ಮಲ ಇತ್ತೇರು ಅಂಚ ಅದು ಎಂಕ್ ಮಸ್ತ್ ಧೈರ್ಯ ಹಿಡಿತ್ತೆ ಯಾನು ದಾಯಪಂಡ ಏಜೆಂಡ ಪೋಡಿಗೆ ಆಪುಣತೆ ಕಿನ್ಯ ಬಾಲೆ ಇಂಚಿನ ಅಲ್ಪುನು ದಾದ ಎಂಕ್ ಗೊತ್ತೇಜಿ ಅವೇನಿ ಸುರು ತೂಪಿನಿ ಯಾನ್ ಬಾಲೆನ್ ಪೂರ ಅಂಚ ಎನ್ನ ಕಸಿನ್ಸ್ನೆಗ್ಲೆಗ್ ಬಾಲೆ ಪೂರ ಉಂಡು ಆ್ಯಂಡ್ ಆತ ಕಿನ್ಯ ಯಾನೆ ಆಪಲ ತೂತು ಜಗುಲು ಅವು ಬಾಲೆ ಮಲ್ಲನಗ ವೆಕೇಷನ್ದ ಟೈಮ್ ಇಜೆಂಡ ರಜೆತ ಟೈಮ್ ಅಗ್ಲೆಗ್ ರಜೆ ತಿಕ್ಕನಾಗ ಜಾಬ್ ಪೂರ ಅಂಚಾಗಲು ಊರು ಬರೋಂದಿತ್ತೇರು ಪುರ್ಕಡ್ ಬಾಲೆ ತುಯಿನ್ ಪಂಡ ಯಾನಿ ಎನ್ನನೆ ಅವೇನು ಪತ್ತುನ ಅವು ಪೂರ ಮಸ್ತ್ ಹೊಸ ಪೂರ ಹಿಂಗೆ ಮಸ್ತ್ ಕಲ್ಪರೆ ತಿಕ್ಕಂಡು ಅಂಚ ಎನ್ನ ಪಪ್ಪ ಅಮ್ಮ ಎನ್ನ ಹಸ್ಬೆಂಡ್ ಇತ್ತಿನೇರ್ದು ಅಸ್ರಾದ ಎಂಕ್ ಚೂರ್ಲ ಬಂಗಾರೆ ಬಿಡ್ಜೇರು ಮಸ್ತ್ ಪುರ್ಲುಡೆ ಗುಲ್ ಎಂಕ್ ತುಯ್ಯೇರು ಇತ್ತೆ ಒಂಚೂರು ಎನ್ನ ರುಟೀನ್ ಇತ್ತೆ ಫಿಕ್ಸ್ ಆಂಡ್ ಬಾಲ್ಯದ ಪೂರ ಎಂಕ್ ಅರ್ಥ ಆತಂಡು ಆ ಎದಾಗ ಲಕ್ಕುವೆ ಎದಾಗ ಜಿಪ್ಪುವೆ ಆ ಎದಾಗ ಬಡ ಆಪುಂಡು ಪಂದ್ ಅಂಚದು ಯಾನು ಎಂಕೋಸ್ಕರ ಅಲ್ಲೈತೆ ಟೈಮ್ ಗೆತ್ತೊಂದುಲ್ಲೆ ನನ್ನ ವ್ಲಾಗಿಂಗ್ ಪೂರ ಸ್ಟಾರ್ಟ್ ಮಲ್ಪುಗ ಪಂದ್ ಯಾನು ಎನ್ನದೆ ಮಸ್ತ್ ವೀಡಿಯೋಸ್ ಪೂರ ಯಾನು ಶೂಟ್ ಮಲ್ತದೀತೆ ಅವೇನು ಯಾನು ಟೈಮ್ ತಿಕ್ಕನಾಗ ಎಡಿಟ್ ಮಲ್ತು ಅಪ್ಲೋಡ್ಲ ಮಲ್ಪುವೆ. ಬೊಕ್ಕ ನಿಗ್ಲೆ ಕುಡೊಂಜಿ ವಿಷಯ ಶೇರ್ ಮಲ್ಪೊಡಾಂಡ ನಿಗುಲ್ದು ಎನ್ನ ದುಮ್ಮದ ವೀಡಿಯೋ ಪೂರ ತೂದಿಪ್ಪರು ಯಾನೊಂಜಿ ಎನ್ನ ಪುಚ್ಚೆನ ಯಾನ್ ಗುಜರಾತಡ್ದು 19 ಇತ್ತೆ ಲಿಯೋ ಪಂದ್ ಆಯೆ ಎನ್ನ ಬಾಯಕೆದ ಒಂಜಿ 2-3 ದಿನಡ್ದು ಬೊಕ್ಕ ತೂವರೆ ಇಜ್ಜೆ ಒಡೆ ಪೋತೆಂದೇಜಿ ಆಯ್ದ ಅದನ್ನು ಪತ್ತದುಂಡ ಆತ ಆಯ್ ಕಾಡು ಪೋತೆನ ದಾಲ ಪಂಡ್ರೆ ಸಾಧ್ಯಜಿ ಎಂಕುಲು ಮಸ್ತ್ ನಾಡಿಯ ಮಸ್ತ್ ಜನಕುಲ ಕೇಂಡ ನಿಗುಲು ತುಯ್ಯರ ಪುಚ್ಚೆ ನಿಂಚಿತಿನ ನಿಗುಲಂಚಿ ಬೈದು ನಂಚ ಪೂರ ಕೇಂಡ ಅಂಡ ಎಂಕಲೆಗ್ ದಾಲ ಅಪ್ಡೇಟ್ ತಿಕ್ಕದಜಿ
ಆ ನೀರು ದಿನಿಕ್ ಮುಟ್ಟ ಆಯ್ನ ತೂತಿನೇಜಿ ಅಂಚ ಸುರು ಟೆಂಕ್ ಒಂಚೂರು ಬೇಜಾರಿತ್ತುಂಡು ಆಯನ ಬಗ್ಗೆಲೆ ಆಯ್ನ ಎನ್ನೊಂದೆ ಕುಲ್ಲೊಂದಿತ್ತೆ ಅಂಚ ನಿಗುಲ್ಲೆ ಎನ್ನರು ಒಡೆ ಪೋಂಡು ಅಲ್ಲೊಂಜಿ ಪುಚ್ಚೆ ಎತ್ತುನತ ದಾದಂಡು ಅಂಚ ನಿಗ್ಲೆಗೊಂದು ಪನ್ಕಂದು ಎನ್ನಿಯಾನು ಮೂಲು ಇತ್ತೆ ರಾತ್ರಿದ ಪೊರ್ತಾತಣತೆ ಪಪ್ಪ ತರಕಾರಿ ಪತ್ತೊಂಬತ್ತಿತ್ತೇರು ಅಂಚ ಬಟಾಣಿ ಪೂರ ಏನ ಜತ್ತದು ದಿಯೊಂದುಲ್ಲೆ ಕ್ಲೀನ್ ಮಲ್ತದು ಊರ್ದ ಒಂಜಿ ಎಡ್ಡೆ ವಿಷಯ ದಾದ ಪನ್ನಗ ದಾಲ ವೇಸ್ಟ್ ಪೋಪುಜಿ ನಮ್ಮ ಗಂಜಿ ಮಲ್ತಡ ತೆಲಿ ಅರ್ಕಂಜಿ ಪೋಪುಂಡು ಬೊಕ ಇಂಚ ಬಟಾಣಿ ದಾಲ ಮಿನಿ ಕಂತಡ ಆಯ್ತ ಚೂಲಿಗೆ ನಮ್ಮ ಪೆತ್ತಾಗ ಪಾಡೋಲಿ ಅಂಚ ತರಕಾರಿದ ವೇಸ್ಟ್ ಪೂರ ಇತ್ತಿನೇನು ದೆತ್ತದ ಅರ್ಕಂಜಿ ಪಾಡ್ನಾಂಡು ಪೆತ್ತಲು ತಿನ್ಪ ಬಾಲೆಲ್ ಮೂಲು ತೊಟ್ಟಿಳ್ಳು ಜಪಡಾದ ಎಂಕುಲು ಆಯನ ತೊಟ್ಟಿಲ್ ಎಂಕುಲು ಹಾಲಿಡೇ ದೀಪಿಂದ ಆಯ್ಪಂಡ ಒಂಚೂರು ಜಾಗ್ ಮಸ್ತ್ ಉಂಡತೆ ತೂಂಕರ ಲಾಯ್ಕ್ ಆಪುಂಡು ರೂಮ್ ಡಾಂಡ ಇಕ್ಕಟ್ ಆಪುಂಡು ತೂಂಕರ ಆಪುಜಿ ಅವು ತಾಂಟುಂಡು ಅಂಚಿ ಇಂಚಿ ಕಾಟ್ ಉಂಡು ಕಬಟ್ ಉಂಡು ಅಂಚ ಬೊಕ ಆಯ್ಗ್ಲಾತೆ ಕೆಲವು ಸರ್ತಿ ತೊಟ್ಟಿಳ್ಳು ಲಾಯ್ಕ್ ಜಿಪ್ಪುವೆ ಕೆಲವು ಸರ್ತಿ ಕಾಟ್ಡ್ ಜಿಪ್ಪುವೆ ಇಜಂಡ ತಿರ್ತ ಹಾಸಿಗೆ ಪಂಡ ಅಲ್ಪ ಜಿಪ್ಪುವೆ ಆಯನೆಲ್ಲ ಮೂಡು ಅಪಗ ಚೇಂಜ್ ಆಂದಿಪ್ಪುಂಡು ಮೂಲು ಇಂಕಲ ಒಣಸ್ಪುರ ಆತಂಡು ಪಪ್ಪ ಮನಗಳು ಕುಲ್ಲೊಂದು ಪಾತೆರೊಂದುಲ್ಲೇರು ಯಾನು ಅಂಚಿಂಚಿ ವಾಕಿಂಗ್ ಮಲ್ತೊಂದುಲ್ಲೆ ಎನ್ನ ವೀಡಿಯೋ ಮುಲ್ ಚಾಲೆ ಉಂಡು ಆತ್ ಪೋರ್ತಾನ ಇಂಕ್ಲೆ ಇಂಚಿನ ಒಂಜಿ ಜೋರು ಶಬ್ದಕ್ಕೆ ನೋಡು ಏನನ್ನು ಬುಲ್ತಿನಲ್ಕ ಅವು ದಾದಂದು ಇಂಕ್ಲೆ ಗೊತ್ತಜ್ಜಿ ನಿಗುಲ್ ತೂಲೆ ನೆಕ್ಸ್ಟ್ ವೀಡಿಯೋ ನಿಗ್ಲೆಗ್ ಗೊತ್ತಾಪುಂಡು ಬೆಟ್ರಿ ಬಿಡ್ಲಿಕ್ಕಪ್ಪ ಅಂಚಿ ಸೈಡ್ ಲೆಫ್ಟ್ ಸೈಡ್ ಹಿಡಿದು ಬರ್ತೀನಿ ಶಬ್ದ ಲೆಫ್ಟ್ ಹಿಡ್ದು ಅಂಚಿ ಸೈಡ್ ಹಿಡ್ದು ಪಪ್ಪ ಮೂಲ್ ಬೆಟ್ರಿ ಪಾಡ್ದು ತೋಂದುಲ್ಲೇರು ಇಂಕ್ಲೆದಾಲ ತೋಜೊಂದಿಜ್ಜಿ ಕತ್ತಲೆಲ್ಲ ಉಂಡು ಬೊಕ್ಕ ಇಲ್ಲ ಸುತ್ತ ಕಾಡ್ಲತೆ ಮೂಲು ಚಿರತೆ ತಿರ್ಗುಂಡು ಪಂದಲ್ಲ ಇಂಕ್ಲೆಗ್ ಕೇಂದ್ರ ತಿಕ್ಕೊಂದುಂಡು ಮಸ್ತ್ ಜನ ತೂತೆರಿಗೆ ಇವಾಗ ನಮ್ಮ ಇಲ್ಲ ನಾಯಿ ಪುರ ನಮ್ಮ ತಾಂಕ್ವತೆ ಏನೇನ ಬರ್ಪುಂಡು ಐಕ್ಲೇನು ಪತ್ತಾರೆ ಇಂಕಲ ಇಲ್ಲಾಡಿತ್ತೆ ಒಂಜಿ ನಾಯಿ ಬೊಕ್ಕ ಐತ ರಡ್ಡ್ ಕಿನ್ನಿಲುಲ್ಲ ಮೊರಣಿ ರಾತ್ರಿಯಾಗ ಅವು ನಾಯಿ ಇಲ್ಲದ ಸುತ್ತ ಬತ್ತದ ಕುರೆ ತಂದಿತ್ತು ಏನನ ಕಂಪೌಂಡ್ದಲ್ಲೇ ಬತ್ತಿತ್ತು ಇಂಕಲ್ನ ಎಂಗಳು ಬೇಗ ಲೈಟ್ ಪುರ ಚಾಲ್ ಮಲ್ತ ರಾತ್ರಿ ಮಧ್ಯರಾತ್ರಿಗೊಂದು ಅಂಡ್ ಏನಂದು ಗೊತ್ತಾಯ್ಜಿ ದಾದನ್ನು ಬೈದಿನ ಮಾತ್ರ ಖಂಡಿತ ಐಡ್ ಬೊಕ್ಕೈತೆ ರಾತ್ರಿ ಎಂಕುಲು ಪಿದದ ಲೈಟನ್ನು ಆನ್ ದೀಪ ಬಂದ್ ಮಲ್ಪುಜ ಎಂಕ್ಲೆಲ್ಲ ಒಂಚೂರು ಧೈರ್ಯ ಆಪುಂಡು ನಾಯಿಲೆಲ್ಲ ಒಂಚೂರು ಧೈರ್ಯ ಆಪುಂಡು ಐತ ಕಿನ್ನಿನ ಪತ್ತೊಂದು ಪೊರೆ ಅದನ್ನು ಬೈದಿನಿ ಅಂಚ ಮಸ್ತ್ ಜನ ಮುಳ್ಳು ಪನೊಂದುಲ್ಲೇರು ಏನನ್ನು ಪೂರ ತಿರ್ಗೊಂದು ಉಂಡುಗೆ ಪಂದು ಅವು ಪೂರ ಕೇನ್ನ ಒಂಚೂರು ಪೋಡ್ಗಿದಲ್ಗ ಹಾಪುಂಡು ಉಂದಿತ್ತೆ ಮನದಾನಿ ಮುಲ್ಪ ತೋಟೊಡೆ ಇಂಕುಲು ಮೀನ್ದಾರಿಗೆ ವೆಯ್ಟ್ ಮಲ್ತೊಂದುಲ್ಲ ಮೀನ್ದಾರ್ ಬೈದೇರು ದಾದ ಮೀನು ಪೂರ ಉಂಡು ತೂಕ ಬಂದು ಯಾನ್ ಎಟ್ಟಿ ಉಂಡ ಬಂದು ಬಾರಿ ಖುಷಿಟಿತ್ತೆ ಅಂಡ ಎಟ್ಟಿ ತಿಕ್ಕು ಜಿಂಕ್ಲೆಗ್ ಆರು ಬಂಡೇರು ನೆಕ್ಸ್ಟ್ ಟೈಮ್ ಯಾನ್ ಇರೆಗೋಸ್ಕರ ಎಟ್ಟಿನ ಸ್ಪೆಷಲಿ ಪತೊಂಬರ್ಪೆ ಬಂಡೇರು ಆವು ಪಂಡ ಬೊಕ್ಕ ಮೂಲು ಬೂತೆ ಬೊಕ್ಕ ಬಂಗುಡೇನು ಇಂಕುಲೈತೆ ಪತೊಂದು ಪೊಂದುಲ್ಲ ಹಿಂಗೆ ಮಲ್ಲ ಬಂದ್ಬಿಡ ಬರ್ತೀನಿ ಆಸೆ ಹಾಕೊಂಡು ಮಲ್ಲ ಬಂದ್ಬಿಡ ಎತ್ತಾನೆ ಎತ್ತಿಂಡ ಕಿನ್ನೆಟೇನು ಪ್ರತಿ ಐತಾರ ಬರ್ಪೇರು ಮೀನ್ದಾರು ಹೊರಗೆ ತೊಂದು ಮಸಾಲ ಪೂರ ಪಾಡ್ದಮ್ಮ ಫ್ರೀಝರ್ಡ್ ದೀದು ಬಿಡ್ಪೇರು ಬೊಕ್ಕ ಎದ ಬಡದಾಗ ಫ್ರೈ ಮಲ್ತು ಕೊರ್ಪೇರು ಎಂಕ್ಲೆಗ್ ಅಮ್ಮ ತಿನ್ಪುಜೇರ ರೆಗ ಮೀನು ಪೂರ ಆತ ಇಷ್ಟ ಆಬುಜಿ ಬೊಕ್ಕ ಪಪ್ಪ ಬೊಕ್ಕ ಯಾನು ಎಂಕುಲು ಫ್ರೈ ಎಂಕ್ಲೆಗ್ ಎಡ್ಡೆ ಆಪುಂಡು ತಿನ್ನರೆ ಮೀನ್ದ ಬೊರ್ಚಂದಿನ ಕಜಾವ್ ಪೂರ ಪಾಡ್ರೆಗ್ ಅಮ್ಮಗೊಂಜಿ ಯಾನ್ ಶೋಕದ ಇರೆ ಪತೊಂಬತ್ತೆ ನಮ್ಮ ತೋಟಡೆ ಉಂಡು ಈ ಇರೆತ ಮೇಲುಡು ನಮಕ್ ಸೆಂಡಿಗೆಲ್ಲ ಮೈಪೊಲಿ ದುಂಪುರ ಇಂಕುಲು ಮಲ್ತೊಂದಿತ್ತ ಟೆರಸಡ್ ಸೆಂಡಿಗೆ ಮೈತದು ದೊಂಬು ದಡಿಟ್ಟು ದಿಯೊಂದಿತ್ತ ಅಂಡೆ ಇತ್ತೆ ಪತ್ರ ಪೂರ ಪಾಡ್ದುಂಡು ಅಂಚಾದ ಟೆರಸ್ ಪೂರ ಕವರ್ ಆತನತೆ ದೊಂಬು ಪೂರ ಬರ್ಪುಜಿ ಬೊಕ್ಕ ಮಂಗೇರ್ಲುಲ್ಲ ಐತೆ ಮಸ್ತ್ ಅನ್ಯ ಮಲ್ಪರೆ ಸ್ಟಾರ್ಟ್ ಮಲ್ದ ಈಕುಲು ಏನಲ್ಲ ಟೆರಸ್ ನುಂಗರೆ ಪೂರ ಪಾಡ್ದುಂಡ ಅವೇನು ಹಾಳು ಮಲ್ಪೋಗೆ ಅನ್ಯ ಮಲ್ಪೋಗೆ ಅಂಚಾದ ದಾಲ ಮಲ್ಪುನಲ್ಕನ ಇಜ್ಜಿ ಐತೆ ಮೂಲು ಐತೆ ನಮ್ಮ ಕಿಚನ್ ಅಡಿ ಅನ್ನಿಗ್ಲೆಗ್ ಅಸ್ತ್ರ ಒಲ್ಲೆಂದು ಪನ್ಪೇರು ಅವು ತೊಜಪಾಂದೊಲ್ಲೆ ಒಂದು ಜಾಸ್ತಿ ಯೂಸ್ ಆಪುಜಿ ಮಸ್ತ್ ಜನ ಪೂರ ಇಪ್ಪುನಾಗ ಬಿನ್ನೇರು ಉಪ್ಪುನ ಈ ಜನ ತಂಬಿ ಲಂಚದೆಲ್ಲ ಫಂಕ್ಷನ್ ಪೂರ ಇಪ್ಪುಂಡತೆ ಅಪ್ಪಗ ಉಪಯೋಗ ಬೂರುಂಡು ಇತ್ತೆ ನಮ್ಮ ಇಲ್ಲಡೆ ಇಂಕುಲು ಮೂಜೆ ಜನ ಲಂಚ ಅದು ಗ್ಯಾಸೇ ವಾಪರ್ವ
ಒಂದು ಒಂಜಿನ ಲೆಕ್ಕೊಡು ಎಡ್ಡಲ ಬೊಕ್ಕ ದುಂಬುದ ಸ್ಟೈಲ್ನು ಅಗುಲು ಮಾಡರ್ನ್ ಟಚ್ ಕೊರ್ದು ಮಲ್ದಿನ ಅಸ್ತ್ರ ಓಲೆ ಪಂದ್ ಪುಗೆ ಪೋರೆ ಪೂರ ಜಾಗುಂಡು ಬೊನ್ನೆಗೆ ಪರೆ ಜಾಗುಂಡು ಕನಕ್ ಪೂರ ಪಾಡೋಲಿ ಪುಗೆ ಪೂರ ಆಪುಜಿ ಉಲಾಯ್ಡ್ ಇತ್ತೆ ಮಾತ್ರ ಉಲಾಯ್ದ ಎಕ್ಸಾಸ್ಟ್ ಫ್ಯಾನ್ಲ ಹಾಳಾತನ್ ನಮ್ಮ ಕಿಚನ್ ದಂಚ ಒಂದು ಎಂಕೊಲ ಆತ ಯೂಸ್ ಮಲ್ಪುಜ ಇನಿ ಅಮ್ಮ ಐಟ್ ಗಂಜಿ ಬೇರೆ ದೀತೆರ್ ಮೂಲು ತೂವೊಂದಿಪ್ಪೊಲಿ ಯಾನ್ ಬೊಕ್ಕ ನಮ್ಮ ಶೌರ್ಯ ಬಾಬು ಎಂಕುಲು ಟೈಮ್ ಸ್ಪೆಂಡ್ ಮಲ್ತೊಂದುಲ್ಲ ಮೂಲು ಎನ್ನ ಹಸ್ಬೆಂಡ್ ಮಿಸ್ಟರ್ ಶೆಟ್ಟಿಲ ಊರಿಗೆ ಬೈದೇರು ಬಾಲೆ ಆಯ್ನ ಇಡ್ಬೊಕ್ಕ ರೀತಿ ಯಾಪಗೊರ ಬತ್ತು ಪೋಂದುಲ್ಲೇರು ಅರೆಗ್ಲ ಆಸೆ ಹಾಕೊಂಡು ಬಾಲೆದೊಟ್ಟು ಗೊಬ್ಬರೆ ಟೈಮ್ ಸ್ಪೆಂಡ್ ಮಲ್ಪರೆ ಅರೆ ರಜೆ ತಿಕ್ಕುಜಿ ಗೊತ್ತುಜಿ ಪಾಪ ಎಂಚ ಮ್ಯಾನೇಜ್ ಮಲ್ತೊಂದುಲ್ಲೇರು ಬಂದು ಅಂಚ ಈ ಸರ್ತಿಲ ಒಂತೆ ದಿನದ ರಜೆಟ್ ಬೈದೇರು ದೇವಸ್ಥಾನಕ್ಕೆ ಪೂರ ಪೋರೆಂಡು ಐಕೋಸ್ಕರ ಕಾರಡೆ ಬೈದೇರು ಗುಜರಾತ್ದು ಇಡೆಮುಟ ಎನ್ನ ಪೊಪ್ಪ ಬೊಕ್ಕ ಮೇರು ಒಂಜಿ ಪೂಜೆ ಉಂಡು ಐಕಿತ್ತೆ ಪಿದಡೊಂದೊಗುಲು ಪೋಂದುಲ್ಲೇರು ಎಂಕುಲು ಓ ಪೂರ ದೇವಸ್ಥಾನಕ್ಕೆ ಪೋಯ ಓ ಪೂರ ದೇವರನ್ನ ದರ್ಶನ ಮಲ್ತ ಪಂದ್ ನಿಗ್ಲೆಗ್ ಬರ್ಪಿನ ಎನ್ನ ನೆಕ್ಸ್ಟ್ ವ್ಲಾಗ್ಡ್ ಗೊತ್ತಾಪುಂಡು ಯಾನ್ ಐನಾದ್ ಬೇಗ ಅಪ್ಲೋಡ್ ಮಲ್ಪರೆ ಟ್ರೈ ಮಲ್ಪೆ ನಿಗ್ಲೆಗ್ ಎನ್ನ ಇನಿತ ವ್ಲಾಗ್ ಇಷ್ಟ ಆಂಡಂದು ಎನ್ನುವೆ ತಿಕ್ವೆ ನಿಗ್ಲೆಗ್ ಬೇಗನೆ ಕೊಡಂಜಿ ಹೊಸ ವ್ಲಾಗ್ ದೊಟ್ಟಗು ಅದನ್ನೆಟ ಮಾತೆರೆಗ್ಲ ಬಾಯ್ ಬಾಯ್ ಸಿ ಯು ಟೇಕ್ ಕೇರ್.